ನಮಸ್ಕಾರ ವೀಕ್ಷಕರೇ. ತುಳು ಸಿನಿಮಾ ರಂಗ ಈ ತುಳು ಸಿನಿಮಾ ರಂಗ ನಮಕ್ ಅವೇತೋ ಸಿನಿಮಾಲಿನ ಕೊರ್ತುಂಡು ಆನ ಜನಕಲು ನನಾತಿ ಎಡ್ಡೆ ಸಿನಿಮಾ ಬೋಡು ಪಣದು ಕಾತೊಂದೆತ್ತೆರೆ ಜನಕುಲು ಕಾತಿನೆಕ್ ಸಾರ್ಥಕವಾದ ಇತ್ತೆ ನಮಕ್ ತುಳು ಸಿನಿಮಾ ರಂಗಡ್ ಬಾರಿ ಪೊರ್ಲುದ ಎಂಟರ್ಟೈನ್ಮೆಂಟ್ ಸಿನಿಮಾ ಬೈದಡ್ ಅವೇ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್. ಎಸ್, ಇಂದುವೆ 20 ತಾರೀಕಿಗೆ ರಿಲೀಸ್ ಆಯ್ನಂಚಿನ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಮ್ಯೂಸಿಕ್ 11 ದೇಶಲೆಡು ರಿಲೀಸ್ ಆತನ ಪನ್ಪನವು ನಮ್ಮ ಕರಾವಳಿದ ಹೆಮ್ಮೆ ಅಂಚನೆ ಇನಿ ನಮ್ಮ ಪುತ್ತೂರದ ಅರುಣಾ ಥಿಯೇಟರ್ಡ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಫಿಲಮ್ ರಿಲೀಸ್ ಆತಂಡು ಮಸ್ತ್ ಜನ ಬರೊಂದುಲ್ಲೇರು ಸಿನಿಮಾನು ತೂದು ಮಸ್ತ್ ಎಂಟರ್ಟೈನ್ಮೆಂಟ್ ಆದುಂಡು ಸಿನಿಮಾನು ಪನೊಂದುಲ್ಲೇರು. ಎಸ್ ಅಂಚನ ನಮಲಾಯಿನಿ ಅರುಣಾ ಥಿಯೇಟರ್ಗೆ ಬೈದ ಎಸ್ ಅಂಚನ ಮುಲ್ಪ ಬತ್ತಿನಂಚಿನ ವೀಕ್ಷಕರು ದಾದ ಪನ್ಪೇರು ಪನ್ಪನೇನು ಕೇನೊಂದು ಬರ್ಕವಲೆ. ನಮಸ್ತೆ, ನಾನು ಸುಂದರ ರೈ ಮಂದಾರ. ಒಂದು ಅದ್ಭುತವಾಯಿನ ಒಂದು ಸಿನಿಮಾ ತುಯ್ಯ ಬಹುಶಃ ತುಳು ಸಿನಿಮಾ ರಂಗೋಡು ಇಂಚಿತ್ತಿನ ಸಿನಿಮಾ ಬತ್ತನ ಮಾತ್ರ ತುಳು ಸಿನಿಮಾ ರಂಗ ಉರಿ ಉಂಡು. ಅవి ನಮ್ಮ ಮಾತಿರಲ್ಲ ಸಿನಿಮಾ ತೂಪಿನ ಮುಖಾಂತರ ಐಕೆ ಪ್ರೋತ್ಸಾಹ ಮಲ್ಪಡು ದಯಪಂಡು ಒಂದು ಬಾರಿ ಮಲ್ಲ ಬಜೆಟೆಡ್ ರಾಜ್ ಸೌಂಡ್ಸ್ ಲೈಟ್ಸ್ ಈ ಸಿನಿಮಾನು ಮಲ್ತೇರು. ಪ್ರತಿ ಕಲಾವಿದರ್ಲ ಅದ್ಭುತವಾದ ಆ್ಯಕ್ಟ್ ಮಲ್ತೇರು. ಟೆಕ್ನಿಕಲ್ ವಿಭಾಗಡ ಮಾತಾ ವಿಭಾಗಗಳ ಬಾರಿ ಪುರ್ಲುದ ಪರಿಪೂರ್ಣತೆ ಇತ್ತಿನ ಒಂದು ಸಿನಿಮಾ ಮಾತಿರಲ್ಲ ತೂಲೆ ಪ್ರೋತ್ಸಾಹ ಮಲ್ಪಲೆ. ತುಳು ಚಿತ್ರರಂಗಕ್ಕೆ ಒಂದು ಹೊಸ ಹೀರೋ ಮಲಯಾಳಿಯ ಕುಂಜಾಕೋ ಬಾಬನ್ ಅಂತ ಒಬ್ಬರು ಹೀರೋ ಇದ್ದಾರೆ ಮಲಯಾಳಿಯಲ್ಲಿ, ಅವ್ರ ಥರ ಇದ್ದಾರೆ. ಹಳೆಯಿಂದ 3-4 ತಲೆಮಾರು ಒಂದೇ ಹೀರೋಗಳನ್ನು ನೋಡ್ತಾ ಇದ್ವಿ. ಒಬ್ಬ ಹೊಸ ಹೀರೋ ಚೆನ್ನಾಗಿದ್ದಾರೆ. ಸಖತ್ತಾಗಿತ್ತು, ಕ್ಲೈಮ್ಯಾಕ್ಸ್ ಎಲ್ಲ ತುಂಬ ಒಳ್ಳೆಯದಿತ್ತು. ಹೌದು, ಸೂಪರ್. ನಮ್ಮ ತುಳು ಭಾಷೆಗೆ ಒಂದು ಹೆಮ್ಮೆ. ಕಾಮಿಡಿ ಮಾತೇನೆಲ್ಲ ಸಖತ್ತಾದಿತ್ತು. ಹೀರೋ ಅಂತೂ ಸೂಪರ್. ಮಸ್ತ್ ಶೋಕ್ ಇತ್ತು, ನಂಗೆ ಮಸ್ತ್ ಖುಷಿ ಅಂತದ್ದು. ನಿಜ ಶೋಕ್ ಇತ್ತು. ಲಾಸ್ಟಿಗೆ ಒಂದು ಸ್ಟೋರಿ ಉಂಡತ್ತ ಫುಲ್ ಟ್ವಿಸ್ಟ್ ಆದಿತ್ತು. ಎಂಕ ಗೊತ್ತೇ ಜನ ಚಾಪನ ಶೋಕ್ ಇತ್ತು. ಕಾಮಿಡಿ ಟೋಟಲ್ ಫಿಲ್ಮುಡು ಕಾಮಿಡಿ ಏರ್ನಂದು ಗೊತ್ತಾಪಜಿ ನಾವು ಫೋನ್ ಲಿಕ್ಕನೆ ಕಾಮಿಡಿ ಪೋನು ಟೋಟಲ್ ಅದು ಫಿಲ್ಮು ಒಂಜಿ ಕಾನ್ಸೆಪ್ಟ್ ಬರ್ತದೆ ಪೋನುಲ್ಲೇರು ಐಟ್ ನಮ್ಮ ಕಾಮಿಡಿ ಅವನೊಂದು ಗೊತ್ತಾಪಜಿ ಆ ಟೈಪ್ ಒಂಜಿ ಹೊಸತ್ತು ಕಾನ್ಸೆಪ್ಟ್ ಬಾರಿ ಶುಕ್ ಅವನೊಂದು ಮಾತ್ರ ಲೈಟ್ ಶುಕ್ ಆತನು ಮಾತಾ ಆಕ್ಟರ್ ಸೂಪರ್. ಒಂಜಿ ಫ್ಯಾಮಿಲಿ ಬತ್ತು ಒಂಜಿ ಫಿಲ್ಮು ನಮಕ್ ಟೈಮ್ ಪೋಯ್ನೇ ಗೊತ್ತಾಗುತ್ತೆ. ಆ್ಯಕ್ಚುಲಿ ಇಂಕ್ಲ ಇನಿ ಫಂಕ್ಷನ್ ಒಂಜಿ ಪ್ರೋಗ್ರಾಮ್ ಬತ್ತಿತ್ತ ಇನ್ನು ತೂಪನ ಇತ್ತು ಬರ್ಚಂದಿತ್ತು. ನಾನು ಇನ್ನು ತುಳೈ ಬಗ್ಗೆ ಮಸ್ತ್ ಕಾಲ್ ಬರೋದು ನಾನು ಇಂಕ್ಲ ಇನ್ನು ಊರು ಪೂರ ಮ್ಯೂಟ್ ಮಲ್ತದ್ದು ಇನ್ನು ಫಿಲ್ಮ್ ತುಯ್ಯ ಟೈಮ್ ಪೋಯ್ನೇ ಗೊತ್ತಾಂದುಜಿ ಟೋಟಲ್ ಅದು ಸೂಪರ್. ಎಂಟರ್ಟೈನ್ಮೆಂಟ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಫಿಲಮ್ ನಿತ್ವಿನಂಚಿನ ಪ್ರತಿಯೊಂಜಿ ಪ್ರೇಕ್ಷಕರ್ಲ ಪನ್ಪನು ಒಂದುವೇ ಪಾತ್ರನೆ ಖಂಡಿತವಾದ್ಲ ನಿಖಲ ಬಲೆ ನಿಖಲ ಫ್ಯಾಮಿಲಿ ದೊಟ್ಟಿಗೂ ಬತ್ತಿದೆ ಈ ಫಿಲ್ಮನ್ ತೋಲೆ ತುಳು ಸಿನಿಮಾ ರಂಗನ ಗೆಂದಲೆ ಪಂಡಿದಕ್ಕೆ ಏನೊಂದು ಕ್ಯಾಮ್ರಾ ಪರ್ಸನ್ ನಿಶಾಂತ್ ನೊಟ್ಟಿಗೂ ಸುಮಿತ್ರಾ ಕಹಳೆ ನ್ಯೂಸ್ ಪುತ್ತೂರು. ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.